ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲಿಗೆ ವೆಜ್ ಕುರ್ಮಾ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಯಾನೊಂದು ವೆಜ್ ಕುರ್ಮಾ ಗ್ರೀನ್ ಮಸಾಲ ಮಲ್ತಿಲಕ ಮಲ್ದೆ ಯಾಕೆ ಏನೇನು ಪೂರಗೆ ತೊಂದೇನು ಪನ್ಪೆ ಮೂಜಿ ಬಟಾಟೆ ಕಟ್ ಮಲ್ದಿಗೆ ತೊಂದೆ ಇಂಚ ನೀರುಡ್ ಪಾಡ್ದಿತ್ತೆ ಒಂಜಿ ಗಾಜರ್ ರೆಡ್ ನೀರುಳ್ಳಿ ರೆಡ್ ಮಲ್ಲ ಟೊಮೆಟೊ ಬಕ್ಕ ಒಟ್ಟಾನ ಬೀನ್ಸ್ ಇತ್ತು ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಅಂತ ಜಾಸ್ತಿಗೆ ತಂದೆ ಶುಂಠಿಲ ಮಲ್ಲ ತುಂಡುಗೆ ತಂದೆ ಬೊಕ್ಕ ಕಾಯಿ ಮುಂಚಿ ಖಾರದಾಗೆ ತಂದೆ ತಂದು ಈತೆನ್ನ ಅರ್ಧ ಒಟಾಣ ಪಾಡ್ದು ಒಂದು ಮಿಕ್ಸಿ ಜಾರ್ ಪಾಡ್ಗೆ ತೊನ್ವೆ ನಿಂತೆ ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಈತ ಒಟಾಣ ದೀತೆಯನ್ನು ಐಟ್ ತೆಂಚ ಗ್ರೈಂಡ್ ಮಲ್ತಿಗೆ ತಂದೆ ಒಂದಿನ ಇತ್ತೇನೊಂದು ಕಿನ್ಯ ತೋಬ್ದಿದ್ದು ಐಕ್ ಬಟಾಟೆ ಅನ್ ಮೂರ್ದು ನೀರುಡು ಪಾಡ್ದಿತ್ತೆ ಜನ ಕಪ್ಪಾಪುಂಡು ಬಂದು ಲೈಕ್ ಒಂಜಿ ಗಾಜರ್ ಕಟ್ ಮಲ್ದಿನ ಬೀನ್ಸ್ ಫ್ಲವರ್ ಲಗೆತ್ತೊನಲ್ಲಿ ನೆಕ್ ಬಕ್ಕ ವಟಾಣ ಒರಿದಿನ ದೀತೆನ್ ಪೂರ ಪಾಡ್ದು ಒಂತೆ ನೀರ್ ಮೈಪೆ ಜಾಸ್ತಿ ನೀರ್ ಬೊಡ್ಚಿ ಪಾಡ್ದು ಬೇಯ್ಪಾದಿಗೆತ್ತೊನ್ನ ಸುರುಟು ಉಪ್ಪು ಪಾಡುವೆ ರುಚಿಗೆ ನೆಕ್ಕೆ ಎತ್ ಬೋಡು ಆತಿ ಉಪ್ಪು ಪಾಡ್ನೆ ಒಂದು ಪೂರ ತರಕಾರಿ ಬೇಯ್ದಿಲ್ಲ ಗ್ಯಾಸ್ ಬಂದ್ ಮಲ್ಪೇನು ಗ್ಯಾಸ್ ಬಂದ್ ಮಲ್ತದ ಬೇತಂಜಿ ಕಡಾಯ್ದಿದ್ದು ಗ್ಯಾಸ್ ಬತ್ತದ ಎಣ್ಣೆ ಪಾಡ್ದೆ ಒಂಜಿ 4 ಚಮಚ ಈಗ ಒಂಜಿ ಚಮಚ ಜೀರಿಗೆ ಪಾಡ್ಯೆ ಬಕೊಂತೆ ಬೇರ್ ಸೊಪ್ಪು ಗರಂ ಮಸಾಲ ಲವಂಗ ಏಲಕ್ಕಿ ಒಂದು ತುಂಡು ಚಕ್ಕೆ ಪಾಡ್ದೆ ಒಂಜಿ ಏಲಕ್ಕಿ 4 ಲವಂಗ ಒಂದು ತುಂಡು ಚಕ್ಕೆ ಪಾಡ್ದೀನಿ ಇತ್ತೆ ಅನ್ನಕ್ಕೆ ನೀರುಳ್ಳಿ ಉದ್ದ 3 ದಿನ ನೀರುಳ್ಳಿ ಪಾಡ್ವೆ ನೀರುಳ್ಳಿ ಪಾಡ್ದಂತೆ ಫ್ರೈ ಮಲ್ತಿಗೆ ತೊಂದಿನ ನೀರುಳ್ಳಿ ಫ್ರೈ ಆಂಬತ್ತಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡ್ವೆ ಕೆಲವರಿ ತರಕಾರಿ ಪೂರ ತಿನ್ರೆ ಇಷ್ಟ ಪೂಜಿ ಅದಾಗ ನಮ್ಮ ಇಂಚ ಮಲ್ತಾಡ ಒಂದು ಮಸ್ತ್ ರುಚಿ ಆಪುಂಡು ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ಕಡೆ ದಿತ್ತಿನ ಮಸಾಲನ್ ಪಾಡಿ ಅನ್ನಕ್ಕೆ ಮಸಾಲ ಪಾಡ್ದಾಯಿ ಬೊಕ್ಕ ಸರಿ ಒಂದೇನಂತೆ ಫ್ರೈ ಮಲ್ಪೊಡು ಎಣ್ಣೆ ಪೂರ ಸರಿ ಮಿಕ್ಸ್ ಆವಡ್ನೆಕ್ ಎಣ್ಣೆ ನೀರುಳ್ಳಿ ಪೂರ ಫ್ರೈ ಆತಿನ ನೆಟ್ ಮಿಕ್ಸ್ ಮಲ್ತು ನೋಡ್ಲ ಆಯ್ತು ಮಲ್ತು ಒಂದು ಕಾಯಿ ಮುಂಚಿ ಖಾರ ಉಂಡು ಅಂಚದನ್ನ ಒಂತೆನೆ ಪಾಡ್ತೀನಿ ಇತ್ತೆ ಚೂರು ಮಿಕ್ಸಿ ತೊರತ್ತೆ ನೀರು ಪಾಡ್ವೆ ಜಾಸ್ತಿ ನೀರು ಪಾಡೋಡ್ಚಿ ನೆಕ್ ನಮ್ಮ ತರಕಾರಿ ಬೇಯ್ಪಾದ ಇತ್ನೆಟ್ಲ ನೀರು ಒಂತೆ ಉಂಡು ಬೊಕ ಮಸ್ತ್ ನೀರು ಪಾಡಿಯಡ ಒಂದು ಬೊಕ ನೀರು ಆಪುಂಡು ಕೈಪು ಅದ ಟೇಸ್ಟ್ ಆಪುಜಿ ಒಂದು 10 ಕೊದ್ದಿಯೊಂದು ಬರೊಂದುಂಡು ಮಸಾಲ ಸರಿ ಕೊದ್ದಿಯೊಡು ಸುರುಟು ಇತ್ತೆ ಅನ್ನಕ್ಕೆ 1 ಚಮಚದಾತ್ ಕೊತ್ತಂಬರಿ ಪೌಡರ್ ಧನಿಯಾ ಪೌಡರ್ ಪಾಡಿಯೆ ಒಂಜಿ ಚಮಚದಾತ್ ಜೀರಾ ಪೌಡರ್ಲ ಪಾಡನಿಕ್ ಬೊಕ್ಕಲ ನಮಕ್ ಇತ್ತೆ ಏರೆಗ್ಲ ಮಲ್ತಿನಗ್ಲಿ ಖಾರ ಜಾಸ್ತಿ ತಿನ್ನೋಡಾಂಡ್ ಅದನ್ನ ಇತ್ತೆ ಮುಂಚಿದ ಪುಡಿ ಒಂಚೂರು ಪಾಡೊಲಿ ಇತ್ತೆ ಒಂಜಿ ಚಮಚ ಮಂಜಲ್ದ ಪುಡಿ ಪಾಡುವೆ ಮುಂಚಿದ ಪುಡಿ ಪಡಿ ಪಾಡಂತೆ ಕಲ್ಲರ್ಡ್ ಚೇಂಜ್ ಬರ್ಪುಂಡು ಬೊಕ್ಕ ಟೇಸ್ಟ್ಗೆ ಖಾರ ಹೋಗುಂತೆ ಬೋಡಿ ತಿನ್ನಕಲೆ ಪಾಡೋನಲ್ಲಿ ಕಾಯಿ ಮುಂಚಿದ ಖಾರನೇ ಉಂಡು ನೆಕ್ ಪೂರ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೆ ಕೆಲವು ಕಾಯಿ ಮುಂಚಿ ಖಾರ ಇಪ್ಪೂಜಿ ಅದಾಗ ನಮ್ಮ ಮುಂಚಿದ ಪೊಡಿಲ ಒಂತೆ ಪಾಡೋನಲ್ಲಿ ಇತ್ತೆ ಒಂದು ಸರಿ ಕೊದ್ದಿದಿನಕ್ ಬೇಯ್ಪದಿತ್ನ ತರಕಾರಿನ ಪಾಡಿಯ ಪೂರ ಇತ್ತೆ ನೀರ್ದ ಒಟ್ಟು ಪಾಡ್ದೇನ ಏನ್ ಬೇಯ್ಯರ ದೀವನಲ್ಲ ಮಸ್ತ್ ನೀರು ಪಾಡ್ದಜಿ ಒಂತೆನೆ ನೀರು ಪಾಡ್ದೀನಿ ಅಂಚದ ಅವ್ ನೀರನ್ನ ಪಾಡೋಡು నేను ಪೂರ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ಗ ಇತ್ತೆ ಪೂರ ಮಿಕ್ಸ್ ಮಲ್ತಾಯಿ ಬಕ್ಕ ಒಂಜಿ ಚಮಚ ಗರಂ ಮಸಾಲೆ ಪಾಡಿಯನ ಎಲ್ಲ ಸರಿ ಮಿಕ್ಸ್ ಮಲ್ತದ ಸಮ ಕೊದ್ದಿಯಾದ್ಗೆ ನೋಡು ಕೆಲವರು ತರಕಾರಿ ಮಸ್ತ್ ಜನ ತರಕಾರಿ ಪೂರ ತಿನ್ಪುಜರ್ ಕೆಲವು ತರಕಾರಿ ಇಂಚ ಮಲ್ತ ಟೇಸ್ಟ್ ಲಾಯ್ಕಾದ ಮಾತೆಲ್ಲ ತಿನ್ಪೇರು ಇತ್ತೆ ಅನ್ನಕ್ಕೆ ಒಂತೆ ಉಪ್ಪು ಪಾಡ್ವೆ
ದೇಪಂಡೆ ತರಕಾರಿ ಬೇಯ್ಪದ್ನಿಕ್ ಮಾತ್ರ ಉಪ್ಪು ಪಾಡ್ದಿನಿ. ಬೆತ್ತೆ ಟೊಮೆಟೊ ನೀರುಳ್ಳಿ ಪೂರ ಉಪ್ಪು ಪಾಡ್ಜಾಕಿತ್ತೆ ಲಾಸ್ಟ್ ಉಪ್ಪು ಪಾಡ್ನಿ. ನಮ್ಮ ರುಚಿ ತೂದೆ ಲಾಸ್ಟ್ ಉಪ್ಪು ಪಾಡೋಡಂತೆ ಮತ್ತೆ ಸರಿ ಕೊದ್ದಿದಿನಕ್ಕೆ ಕಸೂರಿ ಮೇಥಿ ಪಾಡುವೆ. ಒಂದು ಕಸೂರಿ ಮೇಥಿ ಪಾಡ್ನೆ ಟೇಸ್ಟ್ ಬೊಕ್ಕಲ ಎಡ್ಡೆ ಬರ್ಪುಂಡು. ಸರಿ ಮಿಕ್ಸ್ ಮಲ್ತಿಗೆ ತುನ್ಗ ಮತ್ತೆ ಕಮ್ಮೆನೆ ನೆಂಚಿ ಬೇತೆಪ್ಪುಂಡು ఒక ಟೇಸ್ಟ್ ಲಾಯ್ಕ್ ಅಪ್ಪುಂಡು ಇಂಚ ಪಾಡ್ದು ಮಲ್ತಿನ ತರಕಾರಿ ಮತ್ತೆ ಕುದ್ದಿಂಡು ಎನ್ನ ರೆಡಿ ಆತನ ಕುರ್ಮಾ ವೆಜಿಟೇಬಲ್ ಕುರ್ಮಾ ರೆಡಿ ಉಂಡು. ನಿಕ್ಕುಳ್ಳವರ ಇಂಚ ಟ್ರೈ ಮಲ್ಪ್ಲೆ ಟೇಸ್ಟ್ ಆಪುಂಡು ತಿಂಡ್ರೆಗ್. ಚಪಾತಿ ರೈಸ್ ಪೂರಿ ಪೂರೇಕ್ಲ ಆಪುಂಡು ತಿಂಡ್ರೆ. ಓಕೆ ಬಾಯ್.